ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫ್ರೈಡೇ 10 ಗಂಟೆ ಆತನ ಕಾಂಡೆ ಅವೆ. ಸೊ ಫೈನಲಿ ನಾನು ವೀಡಿಯೋ ಸ್ಟಾರ್ಟ್ ಮಲ್ತೆ ದಾಯಿ ಕಂಚ ಪನೊಂದು ಲೇಪಂಡ ಈತ ದಿನ ಏನು ಮಲ್ತದ್ದು ಇದಿತ್ತಿನ ವೀಡಿಯೋಸೇ ಒಂಚೂರು ಚೂರೆ ಮಾತೆಲ್ಲ ಕಂಬೈನ್ ಮಲ್ತದ್ದು ಒಟ್ಟಿಗೆ ನಿಕಲಿಗೆ ಯಾನು ಡೈಲಿ ಪಾಡೊಂದಿತ್ತು ಬಟ್ ಪಾಡೊಂದಿತ್ತೆ ಇನ್ನು ಫ್ರೈಡೇ 5 ಗಂಟೆಗೆ ಯಾನು ಪಂತೈತೆ ಟ್ಯೂಸ್ಡೇಲ ಫ್ರೈಡೇಲ ಟೆನಿ ಕೋಸ್ಟ್ 5 ಗಂಟೆಗೆ ವೀಡಿಯೋ ಅಪ್ಲೋಡ್ ಆಪುನದು. ಬಟ್ ಟ್ಯೂಸ್ಡೇ ಅಪ್ಲೋಡ್ ಆತಜಿ ಒವ್ವೇ ವೀಡಿಯೋಲ ದಾಯಿ ಪಂಡ ಬಿಸಿ ಇತ್ತೆ ಒಂಚೂರು ಮಸ್ತ್ ಬಿಸಿ ಇತ್ತೆ. ಈ ಡಿಸೆಂಬರ್ ತಿಂಗಳು ಫುಲ್ ಬಿಸಿ ಆಯ್ನ ತಿಂಗಳು ಆದಿತ್ತಂಡ ಅವಾಯ್ ಬೊಕ್ಕ ಇನ್ನು ಫ್ರೈಡೇ 5 ಗಂಟೆಗೆ ಯಾವುದೇ ವೀಡಿಯೋ ಇಲ್ಲ. ಅದಾಯ ಪಂಡ ನಾನು ಇನಿ 5 ಗಂಟೆಗೆ ಪಾಡು ನಾವು ವೀಡಿಯೋ ನಾನು ಕೋಡೆನೇ ಆಲ್ರೆಡಿ ತರ್ಸ್ಡೇನೆ ಬೈಯಾಗ ಅಪ್ಲೋಡ್ ಮಲ್ತದಾತಂಡು. ಕಾರಣ ಅದಾಯ ಪಂಡ 4 ಡೇಸ್ ಆದಿತ್ತು ಆಲ್ರೆಡಿ ನಾನು ಒವ್ವೇ ವೀಡಿಯೋ ಅಪ್ಲೋಡ್ ಮಲ್ಪಂದೆ. ಸೊ ನನ್ನ ಪಿರ ಯಾನೆಲ್ಲೇ ಮುಟ್ಟ ಕಾತನ 5 ದಿನ ಆಪುಣತ ಛೇ ಮಕ್ಕಳು ಮಿನಿ ಕಾತೊಂದಿತ್ತೆಡ ಏನ ವೀಡಿಯೋಸ್ಗೋಸ್ಕರ ಒಂದು ಎಣ್ಣೆ ಎಂಕ್ ವೆಯ್ಟ್ ಮಲ್ಪರೆ ಆಯ್ಜಿ ಕೋಡೆನೇ ಎಡಿಟ್ ಮಲ್ತದಿಯೇ ಎಡಿಟ್ ಮಲ್ತು ರೆಡಿ ಆಗ್ಬೇಕು ಎಂಕ್ ವೆಯ್ಟ್ ಮಲ್ಪರೇನೇ ಇಜ್ಜೆ ಟೆನಿ ಕೋಸ್ಟ್ ಅವು ಅಪ್ಲೋಡ್ ಆದೇ ಬಿಡೋಡೆ ನಮ್ಮ ಮನಸ್ಸಿಗೆ ಒಪ್ಪ ಅನ್ನೋದು ಪ್ಲೀಸ್ ಅಪ್ಲೋಡ್ ಇಟ್ ವೆರಿ ಸೂನ್ ಅಂದು ಅಂಚ ಫ್ರೈಡೇ ಓಕೆ ಮಲ್ಲ ಇಜಿ ತರ್ಸ್ಡೇನೆ ಪಾಡ್ಗ ಬೈಯಡು ಅಂದು ತರ್ಸ್ಡೇ ಪಾಡ್ದು ಬಿಡಿಯೆ. ಸೊ ಇನಿ ಫ್ರೈಡೇ ನಿಕುಲಿ ಇತ್ತೆ ಏನು ಪಾತಿರೋದು ಉಪ್ಪುನ ವೀಡಿಯೋ ಏಪತ್ತು ಒಂದುಲ್ಲರನ್ನು ಗೊತ್ತುಜಿ. ಬಟ್ ಫ್ರೈಡೇ 5 ಗಂಟೆಗೂ ಓವೇ ವೀಡಿಯೋಲ ಇಜ್ಜಿ. ಸೊ ಅಂಚ ಯಾನ್ ಫೈನಲಿ ಇನಿ ನನ್ನ ಪೂರ ಮುಗ್ಗಿನತ ವೀಡಿಯೋಸ್ ಓಲ ಇಜ್ಜತ ಅಂದೇನದು ಇನಿ ಸ್ಟಾರ್ಟ್ ಮಲ್ತದ ಆತಂಡು. ಫಸ್ಟ್ ಏನೇ ಒಂಚೂರು ವೀಡಿಯೋ ಡಿಫ್ರೆಂಟ್ ಆದ ಉಪ್ಪಾಡು ಒಂದು ಫೀಲ್ ಮಲ್ತೊಂದಿತ್ತೆ ಯಾನು ಪಂಡ ಏಪಲ ನಿಕುಲು ಒಂಚೂರು ದಾದಾನ ಜಸ್ಟ್ ಫಾರ್ ಅ ಚೇಂಜ್ ಉಪ್ಪಾಡು ಅಂದೇನದು ಕನ್ನಡ ವ್ಲಾಗ್ ಒಂಜಿ ಮಲ್ತು ಬಿಡ್ಕನ ಅಂದೇನೆ ಬೊಕ್ಕ ಪಿರ ಬೋರ್ಚಿ ಯಾನ್ ಪಿರ ಕನ್ನಡ ವ್ಲಾಗ್ ಮಲ್ತದ್ದು ಪಿರ ಏನ ಮನಸ್ಸು ಫುಲ್ಲು ಕನ್ಫ್ಯೂಷನ್ ಆಂಡ ಮಿನಿ ಅನ್ಪಂಡಿದ್ದು ಬರ್ಚಿ ಯಾನ್ ತುಳುಟೆ ಮಲ್ಪೆ ತುಳು ವ್ಲಾಗೆ ಮಲ್ತೆ ಇತ್ತೆ ಮಿನಿ ಬೋಡಿತ್ತನ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಒಂಜಿ ಕನ್ನಡ ವ್ಲಾಗ್ ಮಿನಿ ಬೋಡಿತ್ತನ ಜಸ್ಟ್ ಫಾರ್ ಅ ಚೇಂಜ್ ಅನ್ಪನ್ಪುನ ಫೀಲಿಂಗ್ ನಿಕಲೆಗೆ ಬೋಡಿತ್ತನ ಕಮೆಂಟ್ ಮಾಡಿ ತಿಳಿಸಿ ಅಷ್ಟೇ. ಬೇತೆದಾಲ ಬೇಲೆ ಇಜ್ಜಿ ಅಂಚ ಬಿಸಿ ಇತ್ತಿನ ಪೂರ ಫಿನಿಶ್ ಆಂಡ್ ನಾನು ಸದ್ಯಗೂ ಫಂಕ್ಷನ್ಲ ಇಜ್ಜಿ. ಬಟ್ ನೆಕ್ಸ್ಟ್ ಫ್ಯಾಮಿಲಿ ವ್ಲಾಗ್ ಮಿನಿ ಬರು ದಾಯಪಂಡ ಒಂಜಿ ಬರ್ಡೇ ಫಂಕ್ಷನ್ ಉಂಡು. ಸೊ ಇಂಕುಲ್ ಮಾತ್ರ ಫ್ಯಾಮಿಲಿ ಮೆಂಬರ್ಸ್ ಅಕ್ಕುಲ್ ಸೇರೊಂದಿಲ್ಲ ಅಪ್ಪಾಗ ಅವು ಒಂಜಿ ಮಸ್ತ್ ಲಾಂಗ್ ಮಲ್ಫೇನ ಶಾರ್ಟ್ ಆ್ಯಂಡ್ ಸ್ವೀಟ ತೊಚ್ಪಾವೇನ ಒವ್ವೇ ಐಡಿಯಾ ಇಜ್ಜಿ. ಬಟ್ ಫ್ಯಾಮಿಲಿ ವ್ಲಾಗ್ ಅಂತೂ ಬರ್ಪುಂಡು ನೆಕ್ಸ್ಟ್ ವೀಡಿಯೋ ಅವೇ ಆದುಕೊಂಡು. ಆ್ಯಂಡ್ ಬೇತೆದಾಲ ವಿಶೇಷ ಇಜ್ಜಿ ಇನಿ ಕಜಪುದಾದ ಪಂಡ ಟೊಮೆಟೊ ಸಾರು ಆ್ಯಂಡ್ ಕೆತ್ತಿದ ಗಶಿ ಐಕಲ ಟೊಮೆಟೊ ಈರುಳ್ಳಿ ಚಿಲ್ಲಿ ಪೌಡರ್ ಪೂರ ಪಾಡ್ದು ಖಾರ ಮಲ್ತದ್ದು ಮಲ್ಫಿರತ್ತೆ ಅವು ಕೆತ್ತಿದ ಗಶಿ ರಡ್ಡು ಬೇತೆದಾಲ ವಿಶೇಷತೆ ಇಚ್ಚಿ. ವಿಶೇಷ ಅಡುಗೆ ಇಲ್ಲ ಇವತ್ತು. ನಿಮಗೇನಾದರೂ ಕನ್ನಡ ವ್ಲಾಗ್ ಬೇಕಿದ್ರೆ ಪ್ಲೀಸ್ ಮರೀದೆ ಕಮೆಂಟ್ ಸೆಕ್ಷನಲ್ಲಿ ತಿಳಿಸಿ. ಒಂದೇ ಒಂದು ಕನ್ನಡ ವ್ಲಾಗ್ ಮಾಡುವಂಥ ಆಸೆ ಇದೆ. ಬಟ್ ನಿಮ್ಗೆ ಇದೆಯೋ ಅಲ್ವೋ ಅಂತ ನನಗೆ ಗೊತ್ತಿಲ್ಲ. ಬೇಕಿದ್ರೆ ಹೇಳಿ ಕಮೆಂಟ್ ಸೆಕ್ಷನಲ್ಲಿ ಆಯಿತಾ. ಬೇತೆದಾಲ ಇಜ್ಜಿ ನನೈತ ಬೇಗ ಕೆಲಸ ಮಲ್ಪೊಡು ಬೇಸೆದಾಲ ಕಾರ್ಯಕ್ರಮ ಇಜ್ಜಿ ಖುಷಿನ ಒಂಜಿ ವಿಡಿಯೋ ಉಂಡು ಅವೇನು ಇತ್ತೆ ತುಲೆ ಪಾಡ್ವೆ ಗೋ ಆ್ಯಂಡ್ ವಾಚ್ ಬೇಗ ಪೋಲಿ. ಜೋಯ್ ಕಂದಾಗಿ ಜೋಯ್ ಬಾಬಾಗಿ ಜೋಯ್ ಖುಷಿಗಿ ಜೋಯ್ ಅಣ್ಣ ನಿನ್ನ ಪತಿ ಅಣ್ಣ ನಿನ್ನ ಜೋಯ್ ಬೇಗ ಸ್ಲಿಪ್ ಜೋಯ್ ಕಂದಾಗಿ ಜೋಯ್ ಒಂದು ಹೊಸ ಸ್ಟೈಲ್ ಕಾರಣ ಜೋಯ್ ಕೇಳಿ ಶಬ್ದ ವೇಟ್ ಬಾಬಾ Close your eyes. Close fast. ಒಂದು ದೇವಸ್ಥಾನ ಗೆಸ್ ಮಲ್ತಾರ ಯಾನೆ ಪನ್ಪೆನಿ ಕಲೆಗು ಎಂಕುಲು ಬಯ್ಯ ಒಂಜಿ ಪಣ ಕತ್ತಲೆ ಆತನು 7 ಗಂಟೆ ಆನಾಗ ಇಲ್ಲಿ ಬಿಡ್ತೀನಿ ಇಡೆ ಬನಾಗ 7:30 ಆತನು ಒಂದು ಪೊಳಲಿ ದೇವಸ್ಥಾನ. Il corriere frico li comande ಇತ್ತೆ
ಇಂಕುಲ್ ಬೈದಿನಿ ಕುಡುಪು ದೇವಸ್ಥಾನಗ್ ಇಡೆ ಬರ್ಪುನ ಓವೇ ಪ್ಲಾನ್ಸ್ ಇತ್ತಿಜಿ ಬಟ್ ಆನ್ ದ ವೇ ಪಿರ ಬನ್ನಗೆ ಇಂಕಲಿಗ್ ದಾದನ ಮುಲ್ಪಲ ಜತ್ತದು ಕೈ ಮುಗ್ಗಿಗ ಅಂದ್ ಬತ್ತಿನೆಗ್ ಬಾರಿ ಖುಷಿ ಆಂಡ್ ದಾಯ ಗೊತ್ತುನೆ ನಮಕ್ ಮುಲು ದೇವೆರ್ನ ಬಲಿ ಥೂವರೆ ತಿಕ್ಕುಂಡು ನಿಕುಲ ತೂಲೆಕ್ಕುಲೊಂದು.
ಅಪ್ಪ ಇಡೇ ಒಂಜಿ ಬತ್ತಿನೆಕ್ ಮಸ್ತ್ ಖುಷಿ ಆಂಡ್ ದಾಯಪಂಡ ಫಸ್ಟ್ ಟೈಮ್ ಲೈಫ್ಡು ಕುಡುಪು ದೇವಸ್ಥಾನಡು ಎಂಕೊಂಜಿ ದೇವೆರ್ನ ಬಲಿ ತೂಪು ನಂಚಿನ ಅವಕಾಶ ತಿಕ್ಕಿನಿ ಎಂಕು ಖುಷಿ ಆಂಡ್ ನಿಕಲೆಗ್ಲ ಖುಷಿ ಆಂಡ್ ಅಂದನ್ವೆ ಸೊ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನ ತು ಬೇಗ ಟೇಕ್ ಕೇರ್ ಬಾಯ್.